ವರ್ಷಗೂ ಒಂಜಿ ಸಾರಿ ಆಟಿದವಲ ಸಾರಿ ವರ್ಷಗೂ ಒಂಜಿ ಸಾರಿ ಆಟಿದವಲ ಸಾರಿ ಇಲ್ಲು ಇಲ್ಲದು ಆಟಿ ಕಲಿಂಜೆ ಬಲ್ಲಿ ಪೊರ್ಲುಗೆ ಓ ಕೈಟು ತೆಂಬರೆ ಡೊನ್ನಾನಕ್ಕೆ ನೆರೆಯೇತು ಪೊರ್ಲುಗೆ ವರ್ಷಗೂ ಒಂಜಿ ಸಾರಿ ಆಟಿದವಲ ಸಾರಿ ಕಂದ ಮುಕುಂದ ಇಲ್ಲದ ಶ್ರೀಯುತ ನಾರಾಯಣ ಪೂಜಾರಿ ಕೂಡ ಉಪಸ್ಥಿತರಾದುಲ್ಲೇರು. ಮಾಧವ ಪೂಜಾರಿ ಕೆದಂಬಾಡಿ ಮಾಜಿ ಅಧ್ಯಕ್ಷ ಬ್ರಹ್ಮನಾರಾಯಣ ಗುರು ಯುವ ವೇದಿಕೆ ಮಾಜಿ ಅಧ್ಯಕ್ಷರ ಬ್ರಹ್ಮ ಶ್ರೀ ನಾರಾಯಣ ಗುರು ಯುವ ವೇದಿಕೆದ ಮಾಜಿ ಅಧ್ಯಕ್ಷರಾಯನ ಶ್ರೀಯುತ ಮಾಧವ ಪೂಜಾರಿ ಕೂಡ ವೇದಿಕೆಯನ್ನು ಅಲಂಕಾರ ಮಾಡ್ತಿದ್ದಾರೆ. ಅಚ್ಚೇನೆ ಅರಸ ಪೂಜಾರಿ ಕೊರಗಪ್ಪ ಪೂಜಾರಿ ಧೂಮಾವತಿ ದೇವಸ್ಥಾನದ ಆತ ಪೂಜೆ ಮಲ್ಪು ನನ್ನ ಚಿತ್ತಿನ ಅಂಕಲ್ನ ಮೋಕೆದ ಕೊರಗಪ್ಪನೆಲ್ಲ ಈ ವೇದಿಕೆಡು ಅಸ್ತಿನರಾದುಲ್ಲೇರು. ಅಂಚನೆ ಪ್ರವೀಣ್ ಪೂಜಾರಿ ಬರುವ ಆರು ಎಂಕ್ಲನ ಧೂಮಾವತಿ ಬಂಟ ದೇವಸ್ಥಾನಕ್ಕೆ ಬಿಲ್ಲೆದ ಪ್ರಧಾನ ಅರ್ಚಕರಾದುಲ್ಲೇರು. ಬತ್ತಿಂಜಿತ್ತಿನ ಗಣ್ಯಾತಿ ಗಣ್ಯರನ್ನು ಅಂಚನೆ ವೇದಿಕೆದ ಹತ್ತಿರ ಕೈತಳುಪ್ಪು ನಂಚಿತ್ತಿನ ಮಾತೇರನ್ನು ಸುರುಕಾದ ಎದುಕೊಂಡು ಓವೇಂಜಿ ಕೆಲಸ ಆವಡು ನಾಡಲ ಸುರುಕು ದೇವರನ ಪ್ರಾರ್ಥನೆ ಮೂಲಕ ನಮ್ಮ ಕಾರ್ಯಕ್ರಮವನ್ನು ಶುರು ಮಲ್ಪ ಇತ್ತೆ ಸುರುಕಾದು ದೇವರನ ಸುಗಿಪುದ ಭಗತಿದ ಸುಗಿಪುಗು ನಮ್ಮ ಅಂತ್ಯ ಪುಡ್ತಾರೆ ತಗ್ಗಾದು ಆ ಒಂಜಿ ಪೊರ್ಲ ಗಂಟದ ಜೋಕುಳು ಮಲ್ಪು ನಂಚಿತ್ತಿನ ಪ್ರಾರ್ಥನೆ ಮುಖ್ಯನ್ಗ ಪ್ರಾರ್ಥನೆ ಭಾಗವಹಿಸಿನಕ್ಕಳು ಹರ್ಷಿತ ಚರಿತ ಮಾನ್ವಿ ವೇದಿಕೆ ಬರ್ತದೆ. ಈ ಪ್ರಾರ್ಥನೆ ಮೂಲಕ ದೇವರಿನ ಸುಗಿಪುನ ಸುಗಿಪುರದಂತ ಕೇಳೊಂದಿಲ್ಲ. ಮಾನ್ವಿ ಪೊರ್ಲ ಕಂಡಿದ್ದ ದೇವರನ್ನ ಭಗತಿದ ಸುಗಿತಿನ ನಿಕ್ಲಿಗೆ ದೇವರೆಡ್ಡು ಮಲ್ಪಟ್ಟು ಬಂದು ಪ್ರಾರ್ಥನೆ ಮಾಡ್ತೊಂದು ದುಂಬತ ಕಾರ್ಯಕ್ರಮ ಮಾಡ್ಕೊಂಡು
ಇತ್ತೆ ಕಾರ್ಯಕ್ರಮದ ಸುರೂತ ಲೇಸು ಶ್ರೀಯುತ ರಾಮಕೃಷ್ಣ ಮೇರೆಡ್ದು ಪ್ರಸ್ತಾವನೆ. ಗ್ರಾಮದ ದೇವದೇವರೇನ ಪಯ್ಯ ಚಾಮುಂಡೇಶ್ವರಿ ಅಂಚನೆ ಸುಬ್ರಾಯ ದೇವರು ಅಂಚನೆ ಮಹಾವಿಷ್ಣು ದೇವರೆಂದು ಮುದಿಯೊಂದು ಈ ಜಾಗದ ಮೆರೆಪಿನ ಮಲ್ರಾಯ ಬಂಟೆ ಅಂಚನೆ ಈ ಜಾಗದ ನಾಗದೇವರೆಂದು ಮುದಿಯೊಂದು ಗ್ರಾಮದ ದೇವರಿಗೆ ತಲೆದಕ್ಕುವ ಒಂದು ಕುಟುಂಬದ ದೇವದೇವರಿನ ಅನ್ನಪ್ಪ ಪಂಜುರ್ಲಿ ಅಂಜನಿ ಬರ್ನಾರ ಪಂಜುರ್ಲಿ ಕಲ್ಲುಟ್ಟಿ ಅಂಜನಿ ಕಲ್ಲುಟ್ಟಿ ಪಂಜುರ್ಲಿ ರಾಹುಗುಲಿಗನ ತುಂಬುದಿ ಒಂದು ಕೆಬಲೆದ ಕಾಂತರನಾಥ ಜೂಮಾದಿ ಪಂಟೆ ಅಂಜನೆ ಮಲ್ರಾಯ ಮೈಸಂದಾಯನ ತುಂಬುದಿ ಒಂದು ಮಾತ ದೇವದೇವರೇನು ತುಂಬುದಿ ಒಂದು ಈ ಸ್ಥಳದ ದೇವದೇವರು ತುಂಬುದೊಂದು ವಿಶೇಷವಾದ 2ನೇ ವರ್ಷದ ಈ ಕೆಸರಡೊಂಜಿ ದಿನ ಅಂಜನೆ ಆಟಿದೊಂಜಿ ಕೂಟ ಪಂಪನ ಕಾರ್ಯಕ್ರಮನು ನಮ್ಮ ಅನ್ಪೊಂದಲ್ಲ ಇನ್ನಿತ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸರೆ ಉಳ್ಳೇರು ನಮ್ಮ ರಾಯಿನ ನಮ್ಮ ಬರುವಾದ ಜುಮಾದಿನ ಪೂಜಾರಿ ಅಂಚನೆ ನಮ್ಮ ಮಾತಾ ಕಾರ್ಯಕ್ರಮಗಳ ನಮ್ಮೊಟ್ಟಿಗಿತ್ತದೆ ನಂಗೆ ಸಲಹೆ ಸೂಚನೆಯನ್ನು ಕೊಡದು ಈ ಕಾರ್ಯಕ್ರಮ ಎಡ್ಡೆ ರೀತಿ ಮನ್ಪರೆ ಒಂಜಿ ಅಭಿನಂದನೆ ಮಂತೊಂದುಪ್ಪನ ನಮ್ಮ ಅರಸ ಪೂಜಾರಿ ಆನೆ ಕೊರಕಪ್ಪ ಪೂಜಾರಿ ನಮ್ಮ ಬರುವ ಅಂಚನೆ ಕುದುಕೋರಿ ಬೆರೆಗೆ ನಮ್ಮ ಕೋಟೆಯನ್ ಕುಟುಂಬಸ್ಥನ ಚಾರಿಟೇಬಲ್ ಟ್ರಸ್ಟ್ ಅಂಚನೆ ಮಹಿಳಾ ಸಮಿತಿದ ಪರವಾದ ಸ್ವಾಗತ ಮಂತೊಂದುಲ್ಲ ಅವರಿಗೆ ಸಾಲ್ಪಾಡ್ದು ಗೌರವ ಕಾಣಿಕೆಯನ್ನು ಕೊರೆದು ಸನ್ಮಾನ ಮಲ್ಪಡ್ಪಣದು ಶ್ರೀಕಾಂತ್ ವಚ್ಚಿಲ ಮೇರು ನೆರವೇರಿಸಿಕೊಡೋದು ಕೇಳೊಂದಿಲ್ಲ. ಸುಲ್ ಮೇಲೆ ಶ್ರೀಕಾಂತ್ರೆ ಈ ಕಾರ್ಯಕ್ರಮದ ದೀಪ ಪ್ರಜ್ವಲನ ಮಂತದೆ ಉದ್ಘಾಟನೆ ಮನ್ಪಲ್ಲಿ ಚಂದ್ರಾಸ್ ಪೂಜಾರಿ ಮುಡಿಮಾರು ನಮ್ಮ ಪ್ರತಿಯೊಂದು ಕಾರ್ಯಕ್ರಮಗಳು ನಮ್ಮೊಟ್ಟಿಗಿರ್ತದೆ. ಈ ಕಾರ್ಯಕ್ರಮನು ಅಂಚನೆ ನಮ್ಮ ದೇವರನ ಸ್ಥಾನದ ಕೆಲಸ ಒಂದು ಉಪ್ಪಣಗಳ ನಂಗೆ ಬೇರೆ ಬಟ್ಟುದು ಸಹಕಾರ ಮಂತನ ಚಂದ್ರಾಸ್ ಮುಡಿಮಾರು ಬೇರೆ ಬೈದೇರಿ ಬೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ನಾನು ಕೋಟ್ಯಾನ್ ಕುಟುಂಬಸ್ಥನ ಚಾರಿಟೇಬಲ್ ಟ್ರಸ್ಟ್ ಪಕ್ಕ ಮಹಿಳಾ ಸಮಿತಿಯ ವತಿಯಿಂದ ಸ್ವಾಗತ ಮಂತೊಂದುಲ್ಲ. ಮೇರೆಗೆ ರಾಜೇಶ್ ಅನಿಲ್ ಮಾನಾದಿಗೆ ಮಲ್ಪಟ್ಟು ಬಂದು ಕೇನೊಂದುಲ್ಲ. ಅಂಚನೆ ನಮ್ಮ ವರ್ಣಾರ ಪಂಜುರ ದೈವದ ಪಾತ್ರಿ ಸುಮಾರು 10-30 ವರ್ಷದಿಂದ ನಮ್ಮ ದೇವರನ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಇರ್ತದೆ. ಪ್ರತಿಯೊಂದು ಎಂಟೆ ಕೆಲಸಗಳ ನಮ್ಮ ಬೇರೆ ಬಟ್ಟುದು ಸಹಕಾರ ಮನ್ಪುಣ ಅಂಚನೆ ಪ್ರತಿ ತಿಂಗಳು ಅಂಚನೆ ಪ್ರತಿ ನಿತ್ಯಲ ನಮ್ಮ ದೇವರನ ಬಗ್ಗೆ ಯೋಚನೆ ಮಂತೊಂದು ನಮ್ಮ ಕಾರ್ಯಕ್ರಮ ಯಶಸ್ವಿ ಮಲ್ಪರೆ ಬೈದಿನಾರು. ನಮ್ಮ ಈ ಖಂಡದ ಗೊಬ್ಬದ ಈ ಖಂಡದ ಪೇರು ಮೈತದೆ ತಾರಾಯಿ ದರ್ತದೆ ಉದ್ಘಾಟನೆ ಮನ್ಪರೆ ಪುಣ ನಾರಾಯಣ ಪೂಜಾರಿ ಪರಿಯಾಲ ಮೇರೇನು ಕೋಟ್ಯಾನ ಕುಟುಂಬ ಚಾರಿಟೇಬಲ್ ಟ್ರಸ್ಟ್ ಪಕ್ಕ ಮಹಿಳಾ ಸಮಿತಿ ಪರವಾದ ಸ್ವಾಗತ ಮಂತೊಂದುಲ್ಲ. ಮೇರೆಗೆ ಕದಮಾಡಿ ಟ್ರಸ್ಟ್ದ ಚಾಕರಿ ಮಲ್ಪನ ಶ್ರೀಯುತ ನಾಗೇಶ್ವರ್ ಸಾಲ್ಪದಿಸಿದ್ದು ಮಾನಾದಿ ಮಲ್ಪಟ್ಟು ಕೇಳೊಂದಿಲ್ಲ. ನಮ್ಮ ರೈನ ಕೆಬಿಲೆದ ಜುಮಾದಿ ಮಂಟದೇವದ ಪಾತ್ರಿ ಅಂಚನೆ 2ನೇ ವರ್ಷದ ಈ ಕಾರ್ಯಕ್ರಮ ಬರ್ತದೆ. ನಮ್ಮ ಈ ಕಾರ್ಯಕ್ರಮಗೂ ಶುಭ ಆರೈಸರು ಉಳ್ಳೇರಿ ಪ್ರವೀಣ್ ಪೂಜಾರಿ ದೇಗೋಲಿ ಮೇರೆಗೆ ಈ ಕಾರ್ಯಕ್ರಮದ ಬತ್ತನಿಕೆಯರಿಗೆ ಕೋಟೆ ಕುಟುಂಬ ಚಾರಿಟೇಬಲ್ ಟ್ರಸ್ಟ್ ಪಕ್ಕ ಮಹಿಳಾ ಸಮಿತಿ ಬತ್ತಿದೆ ಸ್ವಾಗತ ಮಂತೊಂದುಲ್ಲ. ಮೇರೆಗೆ ದೇವರಾಜ್ ಕೋಟೆಯನ್ನು ಬರ್ತದೆ ವೇದಿಕೆ ಬರ್ತದೆ ಮಾನಾದಿಗೆ ಮಲ್ಪಟ್ಟು ಬಂದು ಕೇನೊಂದಿಲ್ಲ. ನಮ್ಮ ಪ್ರತಿಯೊಂದು ಕಾರ್ಯಕ್ರಮಗಳ ನಮ್ಮೊಟ್ಟಿಗೆ ಇರ್ತದೆ ಬೇರೆ ಬಟ್ಟುದು ಸಹಕಾರ ಮಲ್ಪನ ಕೊರಗಪ್ಪ ಪೂಜಾರಿ ಬಗ್ಗೆ ತಾಲ ಪರವೊಂದಿದ್ದ ಈ ಖಂಡದ ಕೆಲಸ ನಗಲಂಚನೆ ಪ್ರತಿ ಬರ್ತದೆ ಅವಳು ಕೆಲಸ ಮನ್ಪೋನೆ ಇರ್ತದೆ ಪೂರ ಮಾತ ಕೆಲಸಗಳ ಅಂಚನೆ ನಮ್ಮ ಕುಟುಂಬದ ಕೋಲ ನೇಮ ವಸ್ತುಗಳ ಅಂಚನೆ ಪ್ರತಿಯೊಂದು ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಇರ್ತದೆ. ಪ್ರತಿನೊಬ್ಬರ ಕಾಲ್ ಮಂತದ್ದು ಏನು ಚೌಲಾರ ಪೂರ ಕೇಳೊಂದು ನಮ್ಮನೆ ಗುರಿ ತುಂಬ ಸಂಚನ ಕೆಲಸ ಮನ್ಪನ ಕೊರಗಪ್ಪ ಪೂಜಾರಿ ನಮ್ಮ ಮಾತಾ ಪೂಜಾರಿ ನಮ್ಮೊಟ್ಟಿಗೆ ಉಳ್ಳೇರಿ ಅರೇನೆ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತಂದಲ್ಲೇ.
ಮೇರೆಗೆ ಶ್ರೀಯುತ ಪ್ರಕಾಶ್ ಬರ್ತದೆ ಮಾನದಿಗೆ ಮಲ್ಪಡ್ತಂದು ಪ್ರಾರ್ಥನೆ ಮಾಡ್ತಂದಿಲ್ಲ. ನನವರಿ ನಮ್ಮಾರೆ ನಾರಾಯಣ ಪೂಜಾರಿ ಕೆದಂಬಾಡಿ ಬೇರೆ ಬಗ್ಗೆ ಮಾತ್ರೆಲ್ಲ ಗೊತ್ತಿತ್ತು ನಾ ಏರೆಲ್ಲ ಬನವಂದಿಜ್ಜಿ ಕೋಟೆರ ದಿಂಚಿ ಮೊದಲು ಕಂಡೊಡೊಟ್ಟಿಗೆ ನಮ್ಮೊಟ್ಟಿಗೆ ಮೊದಲು ಕೆಲಸ ಮಂತೊಂದು ಪ್ರತಿಯೊಂದು ಕಾರ್ಯಕ್ರಮಗಳ ಕೋಲಾವಡೆ ನಮ್ಮ ಪ್ರತಿಯೊಂದು ಕಾರ್ಯಕ್ರಮ ನಂಗೆ ಸಹಕಾರ ಮಂತೊಂದು ನಮ್ಮೊಟ್ಟಿಗೆ ಉಪ್ಪುನಾರು ಅಂಜನೆ ಪ್ರತಿದಿನಲ ಪ್ರತಿ ಗಳಿಗೆಲ ದೇವರ ಬಗ್ಗೆ ಚಿಂತನೆ ಮಂತೊಂದು ಎಂಚ ಈ ಕಾರ್ಯಕ್ರಮ ನಮ್ಮ ಕೆಲವೊಂಜಿ ತರವಾರದ ಇಲ್ಲಿ ಕೆಲವೊಂಜಿ ಪೂರ ಆಯರಂಡು ಐತ ಬಗ್ಗೆಲ್ಲ ಚಿಂತನೆ ಮಂತೊಂದು ಪ್ರತಿದಿನಲ ನಮ್ಮೊಟ್ಟಿಗೆ ನೆತ ಬಗ್ಗೆ ಆಲೋಚನೆ ಬಂದಂದು ಪುನಃ ನಮ್ಮರೇ ನಾರಾಯಣ ಪೂಜಾರಿ ಕೆಂಬಾಡಿ ಮೇರೆಗಳ ಕೋಟೆಯನ್ ಕುಟುಂಬ ಚಾರಿಟೇಬಲ್ ಟ್ರಸ್ಟ್ ಅಂಚ ಮಹಿಳಾ ಸಮಿತಿದ ವತಿಯಿಂದ ಸ್ವಾಗತ ಮಂತೊಂದುಲ್ಲೆ. ಮೇರೆಗೆ ಪ್ರವೀಣ್ ಪಟ್ಟೋರಿ ಕಾಯಿ ಪೂಲ್ ಕೊಡ್ದು ಸಾಲ್ ಪುಲಿತದು ಮಾನದಿಗೆ ಮಲ್ಪಡೋದಕ್ಕೆ ಏನಂದಿಲ್ಲ. ಈ 2ನೇ ವರ್ಷದ ಕಾರ್ಯಕ್ರಮಗೂ ಮತ್ತು ನಮ್ಮ ಮಾತಾ ಮಹಿಳಾ ಸಮಿತಿದ ಅಧ್ಯಕ್ಷರಿಗೆ ಸದಸ್ಯರಿಗೆ ಅಂಚನೆ ಕೆದಂಬಾಡಿ ಕೋಟೆಯಂಗೂರು ಸೇವಾ ಟ್ರಸ್ಟ್ದ ಮಾತಾ ಸದಸ್ಯರನಗಳಿಗೆ ಕುಟುಂಬದ ಮಾತಾ ಹಿರಿಯಗಳಿಗೆ ಸ್ವಾಗತ ಮಂತಂದು ಅಂಚನೆ ಇತ್ತ ದೀಪ ಬತ್ತಾರ ಕಾರ್ಯಕ್ರಮ ಸುರುಕಾಯರಂಡು ಅಂಚನೆ ಕಂಡೋಡು ಜಪ್ಪನಗಳ ಅಂಚನೆ ಪ್ರತಿ ಮಹಿಳೆಯರ್ಲ ಜೋಕುಲ ಜಪ್ಪನಗ ನಮ್ಮ ಇತ್ತಿನ ಕೈಟಿತ್ತಿನ ಬಂಗಾರು ಅಂಚನೆ ಓಲ ಕಂಡೋಗು ಕೊಂದು ಒಂದೆ ಮಿತ್ತಲೆ ದೀದು ತೀರ್ಥ ಜಪ್ಪಡು ಮಲ್ತುಕೊರಡು ಅಂಚನೆ ಇನಿಕ್ ನಮ್ಮ ಈ ದೃಶ್ಯ ಮಾಧ್ಯಮದ ಅಂಚನೆ ಹೊಸಕುರಲ್ದ ಗಂಗಾಧರ ಪೂಜಾರಿ ನಮ್ಮೊಟ್ಟಿಗೊಳ್ಳೆರು ಅರೇಗ ಈ ಕಾರ್ಯಕ್ರಮ ಸ್ವಾಗತ ಮಂತಂದುಲ್ಲೆ ಅಂಚನೆ ನಮ್ಮ ಪಿ ಟಿ ಮಾಸ್ಟರ್ ಇತ್ತೆ ಮೋಹನ್ ಸಿರ್ಲಾಲ್ ಬರುಂದುಲ್ಲೇರು ಆರೆ ಕೆಲವು ನಿಮಿಷ ಹಿಡಿದ ಬರೆಯರುಳ್ಳೇರು ನಮ್ಮ ಈ ಗೊಬ್ಬರದ ಬರೆ ಅಂಚನೆ ನಮ್ಮ ಚಾರಿಟೇಬಲ್ ಟ್ರಸ್ಟ್ ಅಧ್ಯಕ್ಷರು ಅಂಚನೆ UMPLದ ನಿರ್ದೇಶಕರೇನ ರಘುನಾಥ್ ಪೂಜಾರಿ ಆರೆ ಕೆಲವೇ ಪೊರ್ತುಗಿತ್ತ ಈ ನಮ್ಮೊಟ್ಟಿಗೆ ಸೇರಿಯರುಳ್ಳೇರು ಇದಕ್ಕೆ ಪೂರ್ಣ ಸಹಕಾರ ಕೊರ್ನ UMPLದ ಸರ್ವ ಸದಸ್ಯರುಗಳ ಸ್ವಾಗತ ಮಂತಂದು ಇತ್ತ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ದೀಪ ಪ್ರಜ್ವಲನೆ ಮಂತದ್ದು ಉದ್ಘಾಟನೆ ಮನ್ಪೊಂದು ಕೇಳೋದು ಈ ಕಂಡು ನಂಗೆ 2 ವರ್ಷಲ ನಂಗೆ ಮಸ್ತ್ ಕೇಂದ್ರ ಭೇಟಿಗೆ ನಂಗೆ ಕೊಡ್ದು ಸಹಕಾರ ಮಂತನ ಮೊಹಮ್ಮದ್ ಕುಂಜಿ ಪನ್ಪುನ ಅರೆಗಳ ನಮ್ಮ ಈ ಕೋಟೆಯನ್ ಚಾರಿಟೇಬಲ್ ಟ್ರಸ್ಟ್ ವತಿಯಿಂದ ಸ್ವಾಗತ ಮಂತಂದಿಲ್ಲ ಅರೇನು ಬಕ್ಕ ಬೈಯದು ನಮ್ಮ ಈ ಕಾರ್ಯಕ್ರಮ ಅರೇನು ಗುರುತಿಸ ಕಾರ್ಯಕ್ರಮಗಳು ಗೌರವಾರ್ಪಣೆ ಮನ್ಪರಲ್ಲ ಐಕಲ ಆರು ಬೆರೆಯರ ಪಂತನು ಬರುವೆರು ಮಾತೆರೆಗಳ ಸ್ವಾಗತ ಮಂತಂದು ಎನ್ನ ಸ್ವಾಗತ ಮಸನ ಉಂತೊಂಡುಲ್ಲೆ. ಜೈ ಹಿಂದ್, ಜೈ ಕರ್ನಾಟಕ. गुरु साक्षात् परब्रह्म तस्मै श्री गुरुवे नमः। सर्वमंगल मांगल्ये शिवे सर्वार्थ साधके शरण्ये त्र्यंबके गौरी नारायणी नमोस्तुते।
ಎನ್ನ ಆರಾಧ್ಯ ದೈವ ಅಪ್ಪೆ ಧೂಮಾದಿನ ಮನಸಾರ ಸ್ಮರಿತೊಂದು ಅಂಚನೆ ಗ್ರಾಮದ ಅಪ್ಪೆ ಚಾಮುಂಡೇಶ್ವರನ ಮನಸಾರ ಸ್ತುತಿತೊಂದು ಅಂಚನೆ ನಮ್ಮ ಆಸುಪಾಸರು ನೆಲ ಉರ್ದು ಮಂಚಿತನ ಅನಂತ ಪದ್ಮನಾಭ ದೇವರು ಅಂಚನೆ ಮಲರಾಯ ಗುಳಿಗೆ ಅಂಚನೆ ಮಾತಾ ಈ ಕೋಟೆಯ ಕುಟುಂಬಡು ನೆಲೆ ಊರ್ದು ತಿಂಚಿತ್ತಿನ ಧರ್ಮದೈವಳು ಅಕ್ಲಿನ ಮಾತೆರೆನ ದುಂಬುದಿಯೊಂದು ಎಣ್ಣರಡ್ಡು ಹಿತವಚನದ ನುಡಿನಿಯಾಣ ನಿಕ್ಲೆ ಪಣಿಯರೆಯಾಣ ಸಂತೋಷ ಮಂತೋನಲ್ಲ ಅಂಚನೆ ನಮ್ಮ ವೇದಿಕೆಡು ಇನಿ ಸೇರ್ದುತ್ತಿನ ನಮ್ಮ ಚಂದ್ರಾಸ ಪೂಜಾರಿ ಮುಡಿಮಾರು ಅಂಚನೆ ನಾರಾಯಣ ಪೂಜಾರಿ ಪರಿಯಾಲ ಅಂಚನೆ ಪ್ರವೀಣ್ ಪೂಜಾರಿ ಅಂಚನೆ ಮಾಧವ ಪೂಜಾರಿ ಅಂಚನೆ ನಾರಾಯಣ ಪೂಜಾರಿ ಅಂಚನೆ ಈ ಕುಟುಂಬದ ಮಾತಾ ಸರ್ವ ಸದಸ್ಯರು ಅಂಚನೆ ಅದ್ವೇರು ಪೊದ್ವೇರು ಮಾತೆರೆಲ್ಲ ಯಾನು ನೆಡ್ತೊಂದು ಈ ಆಟಿದ ಒಂಜಿ ದಿನ ನಮ್ಮ ದುಂಬು ನಮ್ಮ ಹಿರಿಯ ಆಕಳತೆ ಮಾತ ಉಳ್ಳೇರು ಮುಳು ಈ ಆಟಿ ತಿಂಗಳು ಎಂಚತ್ತನಂದು ಪಣ್ಪುಣೇನು ಇನ್ನು ಅಕ್ಕಳಿಗೆ ಮಾತ ಇನ್ನು ಮನವರಿಕೆ ಮಣ್ಪುಣ್ ದುದ್ದಿ ಅಕ್ಕಳು ನಂಕ ಮನವರಿಕೆ ಮಣ್ಪುರು ಆಂಡ ಇನ್ನಿತ್ತ ಜೋಕ್ಳಿಗೆ ಇನ್ನಿತ್ತ ಕಾಲಗಟ್ಟೋಡು ಇನಿ ಈ ಆಟಿದ ಒಂಜಿ ಕೂಟ ಅಂದ ಪಂಡ ಅವು ಇನಿ ಒಂಜಿ ಸಂತೋಷದ ಕಾರ್ಯಕ್ರಮ ಆದುಂಡು ನನ್ನ ದೇವರ ದಯಟು ನಮ್ಮ ಹಿರಿಯ ಆಕಳನ ಎಡ್ಡೆವುಡು ಇನಿ ಆಟಿಡು ನಂಗೆ ಹೂವೇ ಒಂಜಿ ಬರೆಗಳಜ್ಜಿ ತಿನ್ಪುಣಾತ ತನಸುಂಡು ಕೈಟ್ ಬೋಡೈನಾತ ಕಾಸುಂಡು ಮಾತಾ ವ್ಯವಸ್ಥೆ ಎಲ್ಲ ಇನಿ ಸರಿಯಾದ ಅದು ನಂಗೆ ಇನಿ ಆಟಿದು ಮಲ್ಲ ಸಂಗತಿಜ್ಜಿ ಆಂಡ ಒಂಜಿ ಕಾಲ ಕಟ್ಟೋಡು ಎಂಕುಳು ಎಲ್ಲಿ ಉಪ್ಪುಣಗ ಎಂಕುಳು ಜೋಕುಳು ಉಪ್ಪುಣಗ ಒಂತೆ ಬಂಗ ಇತ್ತನು ಆ ಕಾಲೋಡಿತ್ತೆ ನಮ್ಮ ನೆಟ್ ಟಿ ವಿಡು ಮಾತ್ರ ತಗೊಂಡುಲ್ಲ ಇನಿ ಕರ್ನಾಟಕಡು ನಮ್ಮ ಯಾಪಲ ನ್ಯೂಸುಡು ಬತ್ತೊಂದುಂಡು ಇತ್ತ ಹಾರ್ಟ್ ಅಟ್ಯಾಕ್ ಬೊಕ್ಕ ಶುಗರ್ BP ಇಂಚಿನ ಮಾತ ಆಂಡ ಎಂಕುಳು ಎಲ್ಲಿ ಉಪ್ಪುಣಗ ಈ ಹಾರ್ಟ್ ಅಟ್ಯಾಕ್ ಅಥವಾ BP ಶುಗರ್ ನೋಡ್ಕೊಂಡು ಕೇಂದ್ರ ಇಜ್ಜಿ ಬಂಡ ಒಂಜಿ 40 ವರ್ಷಕ್ಕೆ ದುಂಬು ನೀನೆಂಗಳು ಕೇಂದ್ರ ಇದ್ದಿ ಏರ್ಲ ಆಂಡ ಇತ್ತೆ ಮಾತದಿಕ್ಕಲ್ಲ ನಡತೊಂದು ಪೋಣಗ ಹಾರ್ಟ್ ಅಟ್ಯಾಕ್ ಕುಳ್ಳವಳ ಹಾರ್ಟ್ ಅಟ್ಯಾಕ್ ಕೆಲಸ ಮನ್ಪುಣಗ ಹಾರ್ಟ್ ಅಟ್ಯಾಕ್ ಅಂಚನೆ ಪ್ರತಿ 10-15-20 ವರ್ಷದ ಜೋಕುಲ್ಡಲ್ಲ BP ಶುಗರ್ ಅವು ಇನಿ ದಾಯರ್ದಾದ ಬರ್ಪುಣೊಂದು ಬಂಡ ಇನ್ನಿತ್ತೆ ಸ್ಟೇಟ್ಮೆಂಟ್ ಮತ್ತು ಬೆತೆ ಕೊರೊಂದುಲ್ಲೇರಿ ಅವು ಔಲಾತ್ ಆಣಿದ ಕಾಲೋಡು ನಮ್ಮ 3 ಗಂಟೆ ರಾತ್ರಿಗೆ ಹೋದು ಪಣತ ಬಲ್ಲು ಕೈ ಕೊಡ್ದು ಐಟನೇ ಇಲ್ಲಾಗ ಆ ಕಾಲೋಡು ಹಾರ್ಟ್ ಅಟ್ಯಾಕ್ ಇಜ್ಜಾಂಡು ಹತ್ತಿರ ಉಜ್ಜೇರು ಬತ್ತದ ಎಡ್ಪುಣಾಗ ಆ ಕಾಲೋಡು ಹಾರ್ಟ್ ಅಟ್ಯಾಕ್ ಆತ ಏರೆಗ್ಲ ಹತ್ತಿರ ಕಂಡೋಡು ಕೈ ಕೊಯ್ನಾಗ ನೇಜಿನಲ್ನಾಗ ಏರೆಗ್ಲ ಹಾರ್ಟ್ ಅಟ್ಯಾಕ್ ಆತಜಿ ಹತ್ತಿರ 10 ಕಟ್ಟ ತಪ್ಪು ದಿನಕ್ಕೂ 3 ಏರೆಗ್ಲ ಹಾರ್ಟ್ ಅಟ್ಯಾಕ್ ಆತಜಿ ಇನಿ ನಮ್ಮ ಏಸಿದ ಕಟ್ಟೊಂಡು ರೂಮುಡು ಕುಳ್ಳುದು ನಮ್ಮ ಕೆಲಸ ಮನ್ಪುಣಾಗ ಮಾತ್ರ ನಂಗೆ ಹಾರ್ಟ್ ಅಟ್ಯಾಕ್ ಆವೊಂದುಂಡು ಅವು ಮಾತ್ರ ಎತ್ತು ಇನಿ ನಮ್ಮ ತಿನ್ಪುಣ ಜೀವನ ಶೈಲಿಯ ಬದಲಾವಣೆ ಆತನು ಆಣಿದ ಕಾಲೋಡು ಮಣ್ಣದ ಭಾಜನದ ತಂಜನದ ತೆಲಿ ಬರ್ನಾಗ ಏರೆಗ್ಲ ದಾಳ BP ಲಜ್ಜಾನು ಶುಗರ್ ಲಜ್ಜಾನು ಆಂಡ ಇನಿದಾಣೆ ಆತನು ನಮ್ಮ ಬೆಗರ್ ಬೋಬುಜಿ ಅಂಚಾಯ್ದಾವಿರವಾದ ಇನಿ ನಂಗೆ ಸರ್ರದ ವ್ಯಾಯಾಮ ಸರಿಯಾದ ಆವೊಂದುಜ್ಜಿ ಐದಾದ ನಂಗೆ ಇಂಚಿತನ ಮಾತ ಸೀಕರುಜಿನೋಳು ಇನಿ ಬರಿಯರ ಸಾಧ್ಯ ಆದುಂಡು ಅಪಗ ದಾಣೆ ಪೋಳಿ ಇನ್ನಿತ್ತ ನಂಗೆ ಕಂಡ ಪೋಳಿಯ ಸಾಧ್ಯ ಆದಿ ಇನಿ ಕಂಡಲ ಕಮ್ಮಿ ಆತನು ಇತ್ತನ ಕಂಡೋಣ ಬೆನಿಯರನೇ ಜನಜ್ಜಿ ಅಂಚಿನ ಪರಿಸ್ಥಿತಿ ಮಾತ್ರ ಬೈದಂಡು ಆಣಿದ ಕಳೆಗೆ 100 ವರ್ಷದ ಆಯುಷ್ಯ ಹತ್ತನು 8 ವರ್ಷ 75 ವರ್ಷ ಬತ್ತನು ನನ್ನ ಇತ್ತ ಅಯ್ಯೋಗ ಎತ್ತದನು ನನ್ನ ಆತಲ ಭಾರಿ ಕಷ್ಟ ಉಂಡು ಒಂದು ನನ್ನದ ಜೀವನ ಶೈಲಿ ಗೊತ್ತಾಪು ಯಾರು ನಮ್ಮ ನಂಚಿತ್ತನ ಎನ್ನ ಧರ್ಮದಯ್ಯೋಳ್ಳ ಅಂಚನೆ ಈ ಮಣ್ಣು ನೆಲೆ ಊರು ನಂಚಿತ್ತನ ಕೋಟೆನ ಕುಟುಂಬದ ಧರ್ಮದಯ್ಯೋಳ್ಳ ಅಂಚನೆ ಈ ಗ್ರಾಮದಪ್ಪ ಚಾಮುಂಡೇಶ್ವರಲ್ಲ ಅಂಚನೆ ಮಾತಾ ದೈವದೇವರಲ್ಲ ಇಂಥ ಗೊಬ್ಬುಡು ಒವ್ವೇ ಒಂಜಿ ಕುಂದು ಕೊರತೆ ಇಜ್ಜಂದೆ ಕೊರ್ಲು ಬಳಿಗೇಡಿ ದಾಳ ಏರೆಗ್ಲ ಒಂಜಿ ತೊಂದರೆ ಆವಂದ ಲೆಕ್ಕ ಆ ಸತ್ಯೋಳು ಮಾತ ಏನು ಅಗ್ಲಿನ ಮಾತ್ರ ರಕ್ಷಣೆ ಮಂತದು ಇನ್ನಿತ ಕಾರ್ಯ ಒಂಜಿ ಎಡ್ಡ ರೀತಿದು ಈ ಆಟಿದ ಕೂಟ ನಡತನಿಗೆ ಅಂದು ಮಣಪಾದ ಕೊರ್ದು ಮಿತ್ತಿಗೆ ಕೊರ್ಲು ಬಳಿಗೆ ನಡಪ ಒಂದು ಬರ್ಪಣ ಪುಣ್ಯ ಕೀರ್ತಿ ಆ ನಮ್ಮೊಂದು ಬತ್ತನ ಆ ದೈವ ದೇವರಿಗೆ ಪಂಡಿತ ನಮ್ಮ ಪ್ರಾರ್ಥನೆ ಮಂತದು ಎಣ್ಣ ಈ 2 ಪಾತಿರೋಣಿ ಉಂಟು
ಸೊಲ್ಮೇಲೆ ಕೊರಕ ಪೂಜಾರ್ಲೆ ಮಾನಿ ಮುಲ್ಪ ಸೇರ್ಲಕ್ಕ ಆ ದೈವಳು ಅಂಚಿತಿನ ಸಹಕಾರ ಕೊರಡು ಪಂಪಿನ ಒಟ್ಟು ಇರ್ನ ಈ ಪುರ್ಲದ ಈತ ನುಡಿಕ್ ಪರೆ ತಗ್ಗಾದು ಸೊಮ್ಮೆ ಸಂದೇತ ಮಲ್ತೊಂದಿಲ್ಲ ವೇದಿಕೆ ಡುಪ್ಪು ನಂಚಿತ್ತಿನ ಮಾಧವ ಪೂಜಾರ್ನ ಕಡ್ಡು ಪೊರ್ಲಗಂಡ ಈತ ನುಡಿನ ಕೇನ್ಗ ವೇದಿಕೆ ಹಿಡಿತನ ಹಿರಿಯರಿಗೆ ವಂದಿಸುವ ಒಂದು ಅಂಜನೆ ನಮ್ಮ ಗ್ರಾಮ ದೈವ ಚಾಮುಂಡೇಶ್ವರಿನ ಪಾದకు ತರತಕ್ಕ ಒಂದು ನಮ್ಮ ಕುಟುಂಬದ ಆರಾಧ್ಯ ದೈವ ಮಾತೆರೆಗಳ ವಂದಿಸುವ ಒಂದು ನಮ್ಮ ಈ ಕೆಸರದ ಕಂಡೊಡು ಒಂಜಿ ದಿನ ಒಂದು ಪನ್ಪುಣ ಕಾರ್ಯಕ್ರಮ ನೀ ನಡಪಾಯರ ಈ ಕೋಟ್ಯನ್ ಕುಟುಂಬಸ್ಥರು ಬಾರಿ ಆತುರೋಡು ಭಾಗವಹಿಸುವುದಿಲ್ಲರು ಜನಗಳು ಬರಿಯರೆ ಅಂತೆ ಈ ಬಸ್ಸದ ನಿಮಿತ್ತವಾದ ಅಂತೆ ಬರಿಯರೆ ಅಂತೆ ಕಡಿಮೆ ಆಗ್ತಂದು ನಾನೆಲ್ಲ ಬತ್ತೊಂದು ಉಳ್ಳೇರು ಬಂದ್ಕೊಳ ನಿರೀಕ್ಷೆ ಉಳ್ಳೇರು ಬರುವೇರು ನಿರೀಕ್ಷೆ ಉಂಟು ಅಂಡೆಲ್ಲ ಈ ಕಾರ್ಯಕ್ರಮ ಆಯೋಜಿಸದು ಇದು ಪೊರ್ಲುಡೆ ಮನ್ಪೊಡೊಂದಾಂಡ ಈ ಕುಟುಂಬಸ್ಥರನ್ನ ವಿಶೇಷವಾದ ಐನಂಚಿನ ಸಾಧನೆ ಆದುಂಡು ನಮ್ಮ ಕೆಸರದ ಕಂಡು ಒಂಜಿ ದಿನ ಪನ್ಪುಣೆತ್ತ ಬಗ್ಗೆ ಹೆಚ್ಚಿಗೆ ಪಾತ್ರೆ ಹಿಡಿದು ಪಾತ್ರೆ ಟೈಮ್ಲ ಹತ್ತಂದು ನಮ್ಮ ಅರಸ ಪೂಜಾರ್ಲು ವಿಶೇಷವಾದ ಮಸ್ತ್ ವಿಸ್ತಾರವಾದ ಇನ್ನು ತಿರಿಪುಳಕ ಪಂಡೇರು ನನ್ನ ಯಾನು ಬೇತೆ ಹೆಚ್ಚಿಗೆ ಅಂದು ಪನ್ಪುಣಂಚಿನ ವಿಶೇಷ ದಾಲ ಇದ್ದಿ ಅಂಚೆ ನಡೆದವರ ಒಂದು ಪಾತ್ರನ ಸಮಯ ಹತ್ತಂದು ಕೊಂಡೊಂದು ನಮ್ಮ ಮಾತಾ ನಿಕ್ಲೇನೆ ಸ್ವಾಗತ ಮಂತೊಂದು ಯಾನ್ ಈ ಕಾರ್ಯಕ್ರಮವನ್ನು ಕುಂತವೆ. ಜೈ ಹಿಂದ್. ಅಧ್ಯಕ್ಷರಾಯಿನ ಶ್ರೀಯುತ ಚಂದ್ರಸ್ ಪೂಜಾರ್ನ ಬಾಯಿಡ್ದು ರೆಡ್ಡು ಪರ್ಲಗಂಡದ ಪಾತ್ರ ಕೇನಾರು ರೆಡ್ಡು ಪಾತ್ರ ದೇವರ ಪ್ರಾರ್ಥನಾರ್ನ ಉಡಲ್ಡೆ ಮಲ್ತೊಂದುಲ್ಲೇರು ಸಂತೋಷ ಅಧ್ಯಕ್ಷರ ದುಂಬತ್ತ ಶ್ರೀಯುತ ಪರಿಯಾಲ ನಾರಾಯಣ ಪೂಜಾರಿ ಚಿತ್ತ ಅಂಗನ ಜೊತೆ ಕಾರ್ಯಕ್ರಮದ ಉದುಪನ ಮಲ್ಪೊಡಪ್ಪ ಕುಟುಂಬಸ್ಥರನ್ನ ಸರಿಟೆ ಬುತ್ತಷ್ಟು ಬೊಕ್ಕ ಮಹಿಳಾ ಸಮಿತಿ ನೆತ್ತ ಮುತಾಲಗೆ ನಡಪನಂಚಿನ ಆಟಿಡೊಂಜಿ ಕೂಟ ಬೊಕ್ಕ ಕೆಸರದ ಕಂಡಡು ಗೊಬ್ಬಗ ಪಂಪನ ಇವೊಂಜಿ ಪೊರ್ಲಕಂಠದ ಕಾರ್ಯಕ್ರಮದ ಈ ಸಭಾ ಕಾರ್ಯಕ್ರಮದ ಮಿತ್ರ ಚಾವಡ್ ಉಪ್ಪುನಂಚಿನ ಇನ್ನಿತ ಈ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷರಾಯಿನ ಚಂದ್ರಸ್ ಮುಡಿಮಾರ್ ಮೇರೆಗೆ ನಮ್ಮ ಅಡ್ಡು ಸಮಿತಿದ ಪರವಾದಲ ಧನ್ಯವಾದ ಕೊರಂದಲ್ಲೇ ಅಂಚನೆ ಇನ್ನಿತ ಈ ಒಂಜಿ ಸಭಾ ಕಾರ್ಯಕ್ರಮನು ದೀಪ ಪ್ರಜ್ವಲನೆ ಮನ್ಪುಣ ಮುಖಾಂತರ ಉದ್ಘಾಟನೆ ಮಂತನಂಚಿನ ಮಾಧವ್ ಅರಸ ಪೂಜಾರಿ ಎನೆ ಕೊರಗಪ್ಪ ಪೂಜಾರಿ ಮೇರೆಗೆಲ್ಲ ನಮ್ಮ ಸಮಿತಿದ ಪರವಾದ ಧನ್ಯವಾದ ಕೊರಂದಲ್ಲೇ ಅಂಚನೆ ಮಿತ್ತ ಚಾವಡುಪ್ಪು ನಂಚಿನ ನಾರಾಯಣ ಪೂಜಾರಿ ಪರಿಯಾಳ ನಾರಾಯಣ ಪೂಜಾರಿ ಕೆದುಂಬಾಡಿ ಪ್ರವೀಣ್ ಪೂಜಾರಿ ಬರುವ ಮಿಗ್ಲಿಗೆ ಮಾತರೆಗಳ ಪಂಜೆ ಪಾತೆರಡು ಧನ್ಯವಾದ ಗುರಂದು ಇನ್ನಿತ ಈ ಸಭಾ ಕಾರ್ಯಕ್ರಮಕ್ಕೆ ಮುಗಿತಲದ ಚುಕ್ಕಿದಿ ಒಂದಲ್ಲ ಅಂಚನೆ ಇನ್ನಿತ ನಮಗೆ ಮಾಧ್ಯಮ ಮಿತ್ರರು ಅಂಚನೆ ಈ ಸೌಂಡ್ಸ್ ವ್ಯವಸ್ಥೆ ಮಂತಿನಂಚಿನ ಆಸಾರ್ ಸೌಂಡ್ಸು ಇದು ಮಾಡಿ ಮಿಕ್ಲಿಗಳ ಅಂಚನೆ ಬಕ ಶಾಮಿಯಾನದ ಶೀಟದ ವ್ಯವಸ್ಥೆ ಮಂತಿನಂಚಿನ ಬಕ ಅಂಚನೆ ಈ ಒಂಜಿ ಗೋಪು ನಮಗೆ ಕಂಡ ಕೆಸರದ ಕಂಡದ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಈ ಕಂಡನ ಒದಗಿಸಿನ ನಮ್ಮ ಈ ಪರಿಸರದ ಅಹಮದ್ ಕುಂಜಿ ಮೇರೆಗೆಲ್ಲ ನಮ್ಮ ಈ ಜಂಟಿ ಸಮಿತಿದ ಪರವಾದ ಧನ್ಯವಾದ ಕೊರೊಂದು ನಮ್ಮ ಈ ಮಾತೆಲ್ಲ ಈ ಕೆಸರದ ಕಂಡದ ಗೊಬ್ಬುಡು ಪಾಲು ಪಡೆಬಡು ಬಂದ ಕಡ ಕೇನೊಂದು ನಮ್ಮ ಈ ಸಭಾ ಕಾರ್ಯಕ್ರಮವನ್ನು ಮುಗಿತಂದಲ್ಲ ಜೈತುಲ್ಲ ವರ್ಷಗೂ ಒಂಜಿ ಸಾರಿ ಆಟಿದ ವಲಸಾರಿ
ಪತ್ರೊಡೆ ಮೆತ್ತೆ ಗಂಜಿ ತಿಮ್ಮರೆ ಚಟ್ನಿ ಉಕ್ಕು ಬೆಲ್ತರಿ ಗುಚ್ಚೆ ರಚ್ಚೆ ಬೆಲ್ಲ ಕೈ ಗಟ್ಟಿ ಕೊಲತರು ನುಂಗಲೆ ಕೆರೆಂದು ನರ್ತೆ ಉಪ್ಪಡು ತೌತೆ ಸಾರು ಕೊಟ್ಟೆಲೆ ಮಾತ ಕೈ ಪೂತಿ ನೂಸಿ ಪೊರುಕು ಆಟಿ ತಿಂಗಳು ವರ್ಷದು ಒಂದು ಸಾರಿ ಆಟಿದವಲ ಸಾರಿ ಸೊಪ್ಪು ಕಂಚಲ ಕಜಿಪು ಅಂಬಡ ಪುಲ್ಪುಗೆ ಲಾಂಬು ಸಾಂತನಿ ಉಪ್ಪಡು ಪಚ್ಚಿಲು ಅಪ್ಪಲ ಗಾರಿಗೆ ಚಿರಿಪಿರಿ ವರ್ಷ ದಡಬಡ ತೆಡಿಲು ರಭಸದ ಗಾಳಿಗೆ ಊರುನ ಮಡಲು ಮುಂಗೆಲು ತಾರೈ ಪೆಚ್ಚುನ ಮಲ್ಲಿಗೆ ಆಟಿ ಕಲಿಂಜೆ ಮಾರಿ ಗಿಡಪುನ ನಲಿಗೆ ಪುರ್ಲುಗೆ ಒಚ್ಚೊಗು ಒಂಜಿ ಸಾರಿ ಆಟಿದವಲ ಸಾರಿ ಐದನೇ ಕ್ಲಾಸ್ ಇರುತ್ತೆ 10ನೇ ಕ್ಲಾಸ್ ಇರುತ್ತೆ 5ನೇ ಕ್ಲಾಸ್ ತವಲೈದ ಜೋಗುಲ್ನ 5 ಮೀಟರ್ ಓಟದ ಸ್ಪರ್ಧೆ 5 ಮೀಟರ್ ಓಟದ ಸ್ಪರ್ಧೆ ನಮ್ಮ ಅಧ್ಯಕ್ಷ ಶಿಕ್ಷಕರಣ್ಣ ಬೇಡ ಮೋಹನ್ ಕಿಲ್ಲರನ್ನ ನೇತೃತ್ವದ ನಮ್ಮ ಈ ಒಂದು ಮಾತಿರಲ್ಲ ಒಂದು ಕೈ ತಪ್ಪಾಲಿದ ಮುಖಾಂತರ ನಮ್ಮ ಜೋಗ ಅಲ್ಲ ಹುರಿ ಅಲ್ಲ ಹುರಿಗೆ ಅಲ್ಲ ಹುರಿಗೆ ಅಲ್ಲ ವೆಲಪಲ್ಲಿ ಅಲ್ಲೇ ರೆಡಿ ಅಲ್ಲ ಅಣ್ಣ ಬಾರ್ಲ ಮೀಟಿಂಗ್ ಮಾಡಲ ಅಣ್ಣ ಬಾರ್ ಅಲ್ಲ ಕೊಡೋರ ವಾಲಿಗಣ நம்முடைய திருப்புகாரர்கள் சேமத்தந்தர் மெரகலா வாங்க போறணும் வாங்க வாங்க
ತಿತ್ತಲೆ ಅಲ್ಲ ಜೋಕುಲಿಗೆ ಇಂಥದ ಜೋಕುಲಿ ನಮ್ಮ ಮುಂದಿನ ನಮ್ಮದ ಆಸ್ತಿಗೆ ಅಕಲಿಗೆ ನಮ್ಮ ಒಮ್ಮೆ ಒಂಜಿ ಗೊಬ್ಬವಾಡು ಇಂಚಿನ ಒಂಜಿ ಸಾಂಸ್ಕೃತಿಕ ದಾದಾ ಈ ಕಾರ್ಯಕ್ರಮ ಮಂತ್ರಿ ಪ್ರಣವಿ ಪೆಟ್ನೈನ ಮುಗಿಂದಿದ್ದೇವೆ ಆಲ ತಟ್ಟೆದ ಫೋಟೋಡು ಅಂಜನೆ ಹಾಂ ಬರಡು ಹಾಂ ಬರಡು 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 ಅಲ್ಲ ವೆರಿ ಗುಡ್ ಮಂಜೂರು ಅಲ್ಲಿಪ್ಪಲ್ಲ ಗಡಿಯಾಗಿ ಅಲ್ಲ ಡಿ ಜೆ ಆಸ್ಪಲ್ ಎಂತೆಲ್ಲ ಡೌಟ್ ಇತ್ತು ನಮ್ಮ ಕ್ಯಾಮರಾ ಹಿಡ್ತುವಲ್ಲಿ ಬಣ್ಣ ಜೋಕುಲ್ ಬಲೆ ಆಚೆ ಹಿಡಿದು ಬರ್ತಿರೋದು ಜೋಕುಲ್ಲ ಮಲ್ಲ ಜೋಕುಲ್ಲ ಅಕ್ಕನಾಗಲ್ಲ ನೀನು ನಕ್ಲಿಲ್ಲ ಜೋಕ್ಲಿಲ್ಲ ಮದಿಮೇವನ ಜೋಕ್ಲಿಲ್ಲ ಮದಿಮೇಯನ ಆಂಟಿ ನಕ್ಲಿಲ್ಲ ಅದೇ ಆಂಟಿ ನಕ್ಲತ್ತ ಪ್ರವೀಣ್ ಅಕ್ಕನಕ್ಕಲ್ಲಿ ಇತ್ತೆ ಕರೆಕ್ಟ್ ಲೇಟ್ ಬ್ಯಾಲೆನ್ಸ್ ಮಂತ್ ಒಂದು ಬಲಿಪುನ ಅಲ್ಲ ಊರ್ನ ಅಕ್ಕ ಅಕ್ಕ ಫೋನ್ ಪಾಸ್ ಹಾಕಿ ಅವನು ಕೂರ್ತೀನಿ ಕೆಲವು ಹಾಂ ಬಲೆ ಇತ್ತೆ ತುಲಿ ಅಕ್ಕನಕ್ಕಲ್ಲ ಬ್ಯಾಲೆನ್ಸ್ ಇಟ್ಟು ಬರ್ತದೆ ಹಾಲೆ ತಟ್ಟೆ ಬ್ಯಾಲೆನ್ಸ್ ಇಲ್ಲ ಬರ್ತೀವಿ ಬರ್ರಿ ನಿಮಗೆ ಅಲ್ಲ ಆದಿನ ಕ್ಲಾಸ್ ನಿಮಿತ್ತದ ಬಾಲಕಿಯರ ಲೇಟ್ ಬ್ಯಾಲೆನ್ಸ್ ಅಲ್ಲ ಚೂರು ಬಸ್ ಪ್ರಥಮ ಶಿವಕರಣ ಸೆಕೆಂಡ್ ಈ ಆಟಿದ ಒಂಜಿ ಲೇಸಿಗೆ ಒಂಜಾತ್ ತಿಂಡಿ ತಿನಿಸಿನಲ್ಲಿ ಪೂರ ಇಲ್ಲ ರೆಡಿ ಮಂತದ ನಂಗೆ ಇನಿ ಒಂಜಿ ಕಂತದ ಮುಲ್ಪ ಅವೇನು ಬಡಿಸಾರಲ್ಲೇರು ಅವೈತ ಸವಿಲ್ನ ನಂಗೆ ಸವೇರ ಉಂಡು ನಮ್ಮ ಪೂರ ಕುಟುಂಬದಕ್ಕಲು ಒಂಜಿ ಅಪ್ಪನ ಜೋಕುಲ್ಲಕ ನಮ್ಮ ಈ ಒಂಜಿ ನಮ್ಮ ತರವಾಡ್ದ ಇಲ್ಲದ ಈ ಪೊರ್ಲಕಲ್ಲಂಟದ ಲೇಸು ಅಕ್ಕ ಈ ಒಂಜಿ ಕೆಸರದ ಕಂಡದ ಗೊಬ್ಬುಡು ಪಾಲ್ಪಡೆವಡು ಈ ಒಂಜಿ ಸೌಭಾಗ್ಯನ ನಮಕ್ ಈ ದೇವರು ಬದುಕಾದ ಕೊಡ್ತೀರು ಮಕ್ಕಳಿಗೆಲ್ಲ ನಮ್ಮ ಸಿರಋಣಿ ಆದುಪೋಡು ಸೀರೆಗೆ ಸೊಲ್ಮೇಲೆ ಸಂದ ಒಂದು ಅಂಚಿನ ನಂಗೆ ಈ ಒಂಜಿ ಕಂಡವನ್ನು ಒದಗಿಸದ ಕೊನ್ನ ನಮ್ಮ ಪರಿಸರದಾರ ನೆಂಚಿನ ಸೇವೆರೆಗಳ ಪಾಲೆಡ್ ಒಯ್ಪುಣ ಸ್ಪರ್ಧೆ ಅಲ್ಲ ಬಿಡಂಡೆ ಪಾಡು ಅಲ್ಲ ಪಾಡ್ಲ ಮ್ಯೂಸಿಕ್ ಪಾಡು ಪಾಡು
ಮುಟ್ಟಡು ಅಲ್ಲೇ ಬಾಲಕೀರ್ಣ ವಿಭಾಗಡು ಒಂಜಿನೇರ್ದು 10ನೇ ಕ್ಲಾಸ್ ಮುಟ್ಟದ ಬಾಲಕೀರ್ಣ ವಿಭಾಗಡು ಪಾಲೆಡು ವೈಪುಣ ಸ್ಪರ್ಧೆ ಹಾಳೆಯಲ್ಲಿ ಎಳುವ ಸ್ಪರ್ಧೆಡು ಪ್ರಥಮ ಇನಾಮು ಬಾಲಕೀರ್ ಏರು ಫಸ್ಟ್ ಏರು ಲಿಖಿತಲ ಚಸ್ಮೈಲ ಸುರುದ ಇನಾಮು ರಡ್ನೆತ 15 ವರ್ಷದ ಜವನಿಗೆ ಪಾಲದ ಗುಬ್ಬುದಲ್ಲಿ ಪಾಲೆಗಳ ಬರೋದಿಲ್ಲ ಬರೋದು ಗೊತ್ತಿಲ್ಲ ನೀ ಪಡಿ ಬಾಲಿಗೆ ಅಡಿಗೆ ಬೆಗರು 18 ವರ್ಷದ ಜವನಿ ತುಳಿಗೆ ಬಾಕಿ ಜನ ಕೂಡ ನಾಚಿಗೆ ಅವಡು ಕಣ್ಣುಗಟ್ಟು ಹೋಗಿ ಕೆಟ್ಟರೆ ಹೆಂಗೆ ಕಟ್ಟಾನತೆ ಕಡೆಗೆ ಈರಾಗಿ ಅಯ್ಯೋ ವೈಪುಡು ನಡಪನತ್ತು ವೈಪುಡು ತಿರುಗಲಿ ಅಂತ ಬೆರಿಕೆ ಮಾಡಲಿ ತಿರುಗಿ ಅಲ್ಲೇ ಅಯ್ಯೋ ಅಲ್ಲೇ ನಡಕೊಂಡು ಅವರು ಬಾಳೆ ವೈಪುಡು 18 ವರ್ಷದ ಬಾಳೆ ವೈಪುಡು ಅಗೋ ಬಾಳೆ ಬಿಟ್ಟು ನೋಡಿ ఉంటే పార్ట్నర్ ఇచ్చోడా పార్ట్నర్ అడుగుతున్నారు పార్ట్నర్ కాలి పార్ట్నర్ ఇతను మాత్ర ಪಾರ್ಟ್ನರ್ ಇತ್ತು ಅಡೆ ಎತ್ತವಡು ಇಜ್ಜಿ ಮಾತಾಡೋ ಪ್ರೈಸ್ ಒಂದಿಗೆ ಅನೌನ್ಸ್ ಮಾಡ್ತೀರಿ ಪಾಲಡು ಇಪ್ಪು ನಂಚಿನ ಗೊಬ್ಬು ಬರೀ ಪೊರ್ಲದ ಆಂಜೋ ನಕಲ್ ಇತ್ತೆ ನಡತಡು ಇತ್ತೆ ಪೊಂಜೋ ನಕಲ್ನ ಗೊಬ್ಬು 5 ಪಕ್ಕ ಥ್ರೋಬಾಲ್ 5 ಪಕ್ಕ ನಮ್ಮ ಕರದರಿಪರುಂಡು ಬೊಕ್ಕ ಬಲ್ಲು ಇಪ್ಪು ವಿಶೇಷವಾದ ಗೊಬ್ಬು ಉಂಡು ಮಾತ್ರ ತಯಾರಿಪೋಡು ಕಂಬ ಸುತ್ತದು ನಮ್ಮ ಒಲಿಪೋಡು ಕಂಬೋಡು 5 ಸುತ್ತು ಬರ್ತದೆ ಅಲ್ತ ಸೀದಾ ಹೋದು ಓಲ್ ನಮ್ಮ ಗೆರೆ ಪಾಡ್ದ ನಡೆ ಬತ್ತನಿಗೆ ಉಂತೋಡು ಕಂಬ ಸುತ್ತು ನಾವು ಆಕರ್ಷಕವಾದ ಗೊಬ್ಬು ಅದಕ್ಕೆ ಮಾತ್ರ ತಯಾರವಡು ಅದ್ರ ಮಧ್ಯಾಹ್ನದ ಆಟಿದ ಕಮ್ಮನ ರೆಡಿಯ ಒಂದುಂಡು ನಾವು ಮಾತ್ರ ಇತ್ತೇನೆ ಬಂಜಿಸು ಬರೋದುಂಡು ಆಟಿದ ಕಮ್ಮಿನ ಬರೋದುಂಡು ಸರಿ ಮೂಜಿ ಬಗ್ಗೋಡು ಮೇರೆ ಬಗ್ಗೋಡು 4 ಬಗ್ಗೋಡು 5 ಬಗ್ಗೋಡು ಆಜಿ 7 ಎಣ್ಮ ಒರ್ಮ ತಾಗದ್ರಣ ಜವು ಅವು ತಾಗದಿ ಬಗ್ಗಿದ್ದೀರಿ ಮೇರೆ ಬಗ್ಗದಿದ್ದೀರಿ ಇರೇ ಒಂದು ಸ್ವಲ್ಪ ಜಾಸ್ತಿ ಕೊರ್ಪೈತೆ ನಲ್ಲ ಬಗ್ಗೋಡು ಮಂಟೆ ಮೂಲ ಬಗ್ಗೋಡು ನಲ್ಲ ರೆಡ್ ಸುತ್ತಾಣ ಹಾಂ ಬಗ್ಗೋಡು ಬರೀತಾರೆ ಬಗ್ಗದ ಸ್ಪೀಡ್ ಕೊಡು ಅಡೆ ಪೋಡು ನಿಖಿಲ್ ಒರ್ಮ ಸುತ್ತ ನಿಖಿಲೇ ಬಲಿಪೋಡು ಹೆಂಗೆ ವಿಜಿಲ್ ಮಾಡ್ರಜ್ಜಿ 7 ವಿಜಿಲ್ ಮಾಡ್ರಜ್ಜಿ ನಿಖಿಲೇ ಬಲಿಪೋಡು ಹಾಂ ವಿಜಿಲ್ ಮಾಡ್ರೆ ಬೈ ಸ್ಪೀಡ್ ಜಾತಿ 15 ನೂಲತ್ತೆ ಅವಲಿ ಕೆರೆ ಅವಲು ಓಡಿ ಬಲಿಪೋಡು ಉಂದರಿಯಾನೋ ಯಾಕಂದ್ರೆ ಅಲ್ಲೇನು ಕಂಬ ಸುತ್ತಿ ಓಡು ಸುರುತೆ ನಾಮು ಸಚಿನ್ ರಡ್ನತೆ ನಾಮು ನಾಗೇಶ್ ಬಲೆ ಬೆಕ್ಕನಾಗಲಿ ಭಾರಿ ಖುಷಿ ಬಲ್ಲೆ ಮಾತಾ ಕವರ ಇನ್ನು ಮಾಲೆಕ್ಕೋ ಲತ್ತೆಗೆ ಅಕ್ಲ ಆಂಜನಗುಳ್ಳಿರಣ್ಣ
ನಾನ್ ಬ್ಯಾಚ್ ಇಜ್ಜಾ ನಾನ್ ಬ್ಯಾಚ್ ಉಂಟು ನಾನ್ ಬ್ಯಾಚ್ ಬಲೆ ಬಲ್ಲೆನಾ ಊರಲ್ಲ ಅತ್ತ ನಿಖಲ ನಾನ್ ಬ್ಯಾಚ್ ಉಂಟು ಗುಣಿ ಬಾಲಿ ಪುಣ್ಯ ಪದರಾಡು ಸತ್ತು ಇದನ್ನ ರಿವರ್ಸ್ ಬಾಲಿ ಮಾಡೋಕ ಬಲೆ ಅನ್ನೇ ಸ್ಪೀಡ್ ಸುತ್ತೋಡು ಮೆಲ್ಲತ್ತು ಐಟು ಕೂಡ ನಿಖಲ್ ಓರ್ಮ ಸುತ್ತ ಕಂಪ್ಲೀಟ್ ಮಾಡ್ಬಿಡು ಅಂಚನೆ ಬರ್ತದೆ ಒಂಚಿನ ಬಲಿಪುಣ ಅಡೆ ಎತ್ತನಾಡು ವಾಮೇಕಲ ಬಲಿಪುಣ ಅಡೆ ಎತ್ತನಾಡು ಹೋಗು ಜಡ್ಜ್ಮೆಂಟ್ ಫೈನಲ್ ಉಂಟು ಫೈನಲ್ ಉಂಟು ಅಲ್ಲಿ ಗೊತ್ತಾ ಫೈನಲ್ ಉಂಟು ಮಂಡ ತೀರ್ತಿ ಒಂದು ಒಂಜಿ ಎರಡು ರಡ್ಡೈನ ಮೂಜಿ ಅಂಡ ಅಲೆ ಕಂಬ ಬಗರೆಜ್ಜಿ ಮೂಜಿ ಕಂಬ ಸರ್ತ ಅವಡು ಕಂಬ ತೆಪ್ಪರೆಜ್ಜಿ ಆಜಿ ಏಳು ಕಂಬದಿ ಕಂಬದಿ ಆರಜ್ಜಿ ಒಳ್ಳೆರಜ್ಜಿ ಎಂಟು ಬಲಿಪು ಓಡೆ ಬಲಿ ಮೂಜನ ಮೂಲೆ ಬಾಕಿ ಹಾಕಿರಿ ಮೂಜಿ ಬೇಗ ಆಯ್ನಾಗ ಬಲಿಪಡು ಬೇಗ ಒರ್ಮ ಸುತ್ತೇರನಾಗ ಬಲಿಪಡು ದುರುಕೊರ್ಮ ಬಲಿಪಡು ರಾಜ ನನ್ನರಟ್ಟು ಬಗ್ಗಿ ಬಲಿ ಒರ್ ಮಾಡಿ ಬಲಿಪಡು ವಿಜಿಲ್ ಮಾಡ್ತಿ ಒರ್ಮ ಬಲಿಪಿ ಅಣ್ಣ ಪುಂಜ ಬಲಿ ಮಂಡಜಿ ಹೆಂಗಂತ ಮಂಡದಲ್ಲಿ 60 ಸೆಕೆಂಡ್ ಸುತ್ತಲೆ ಲೆಕ್ಕ ಮಾಡ್ಪ ಹಾಂ ಅಡ್ಡು ಬಗ್ಗೋಡು ಮೂಜಾಯನ ಹಾಂ 4 ಬೇಗ ಸುತ್ತಲೆ ಬೇಗ ಬರಕೊಂಡು ಹಾಂ ಐನು ಬೇಗ ಸುತ್ತಲೆ ಆಂಡು ಕೆಲಸಗಳ ಆಜಿ ಆಂಡು ರಾಜ ಆಂಡು ಆಜಿ ಅಲೆ ಪಲ್ಪಿ ಅಲ್ಲ ಹುಡುಗರಿಗೆ ಒರಿ ಮಾತ್ರ ಓರ್ಮ ಸುತ್ತಲ ಪೂರ ಆಜಿ ಸುತ್ತಲ ಮಾತ್ರ ಬೇರೆ ಮಾತ್ರ ಓರ್ಮ ಸುತ್ತಲ ಅದು ಒರಿ ಓರ್ಮ ಸುತ್ತಲ ಒರಿ ಮಾತ್ರ ಓರ್ಮ ಸುತ್ತಲ ಪೂರ ಆಜಿ ಹೇಳಕ್ಕೆ ಹೋಗ್ತಾಗಿ ಮೂಲೆ ಬಾಕಿ ಆಪಣ ಅಂತ ಹೋಗಿದ್ದೆ ಏನು మెరాను వెళ్ళిపో అలే ಎತ್ಕೊಂಡು ಆಟಿಟ್ ಎತ್ಕೊಂಡು 54 82 ಆಜಿ ಸಿಂಗಲ್ ನಂಬರ್ ಆಜಿ 75 ಪದ್ನಾಜಿ ಆಟ ಸಿಂಗಲ್ ನಂಬರ್ 7 ಪದರಾಡು ಪತ್ತದು ಪದರಾಡು ಪಂಜಿ 4 ನಾಡ್ಲೆ ಫಸ್ಟ್ ಪ್ರೈಸ್ ಒಂಜಿ ಬಾಂಡ
37 84 80 55 55 ಪ್ರಿಂಟಿಂಗ್ ಮಿಷಿನ್ ಇದೆಯಾ? 74 ತೋರದಕ್ಕೂ ಸಪುರ ಹಾಪೇರು, ಸಪುರದಕ್ಕೂ ತೋರ ಹಾಪೇರು, ಮುತ್ತೆತ್ತಿನ ಕುರ್ಚಿ ಹಾಪೇರು. 71 13 ಐದು ತೊಂಬತ್ತಕ್ಲೇ ತಾಗಡದಾಕ್ಲಿತ್ತೀನಿ ತಕ್ಕದಾರ ఔషధ పెట్టిగు ఆనులు పొన్నులు నలిపున పొర్లుతు ఎన్న కోటండ్ర జవనేరు కండొడు జత్తుదు బిడ్తుద నలికతు ఎన ఔషధ పెట్టిగు ఆనులు పొన్నులు నలిపున పొర్లుతు ఎన ಕೋಟೆಂಡ್ರೆ ಜವನೆರು ಕಂಡೊಡು ಜತ್ತಿದು ಬಿರ್ತುದ ನಲಿಕತು ಎನ ಅರತೂಲ ಗವರ್ನ ದಂಡಿ ನನ ಸರಿಯಾದ ಕಟ್ಟೊಲ್ಲೆ ಮುಂಡು ನನ ಜಾರ್ದು ಬೂರ್ದು ನಲಿಪುನ ಪೊರುತು ತಾಸೆದ ಪೆಟ್ಟಿಗೆ ಆನುಲು ಪೊನ್ನುಲು ನಲಿಪುನ ಪೊರ್ಲುತು ಎನ ಕೋಟೆಂಡ್ರೆ ಜವನೆರು ಕಂಡುಗು ಜತ್ತಿದು ಬಿರುದುದ ನಲಿಕತು ಎನ ತಮ್ಮನದ ಕಜಿಪು ಕೋರಿ ಸುಖ ಕರ್ಣನ ಲೆಕ್ಕೊಡುಗೆ ಕಮ್ಮೆನಗು ಪನಿತು ಪಾಡೋಡಪ್ಪ ಶ್ರೀಕಾಂತ್ ಕೊರುವರಿಗೆ ಇತ್ತು ಮಲ್ಲ ಮತ್ತು ದಲ್ಲೇಸು ನೆಕ್ಕು ಕಾರನ್ನ ರಘುವನ್ನೇ ಬಾಸು ನಮ್ಮ ಮಾತು ಸೇರ್ದು ಪಡೆ ಪುನಃ ಖುಷಿಕು ತಾಸದ ಪೆಟ್ಟಿಗೆ ಆನುಲು ಪೊನ್ನುಲು ನಲಿಪು ಪೊರ್ಲುತು ಎನ ಕೋಟೆಂಡ್ರ ಜವನೆರು ಕಂಡೊಡು ಜತ್ತಿದು ಬಿರುದುದ ನಲಿಕತು ಎನ ಸತ್ಯನ ನಮ್ಮ ದೈವವನು ಪುಣ್ಯದನ್ನು ನುಡಿ ಹಿರಿಯರನ ನಮ್ಮ ಕಿರಿಯರನ ಮಾತರ್ನ ಸೇರಿಗೆಡು ಈ ಸಂತೋಷ ಸಂಭ್ರಮ ಗರಿದು ಇನಿಕದ ಮಾಡಿ ಬಿರಿಯರ್ನ ಬಿರಿದು ನಮ್ಮ ರಾಮಕೃಷ್ಣರ ಜೈಕಾರ ಪಾಡುಗ ತಾಸದ ಪೆಟ್ಟಿಗೆ ಆನುಲು ಕೊನ್ನು ನಲಿಪುನ ಪೊರ್ಲುತು ಎನ ಕೋಟೆಂಡ್ರ ಜವನೆರು ಕಂಡರು ಜತ್ತಿದು ಬಿರುದುದ ನಲಿಕತು ಎನ ತಾಸದ ಪೆಟ್ಟಿಗೆ ಆನುಲು ಪೊನ್ನುಲು ನಲಿಪುನ ಪೊರ್ಲುತು ಎನ ಕೋಟೆಂಡ್ರ ಜವನೆರು ಕಂಡಗು ಜತ್ತಿದು ಬಿರುದುದ ನಲಿಕತು ಎನ ಸೊಪ್ಪು ಕಂಚಲ ಕಜಿಪು ಅಂಬಡ ಪುಲ್ಪುಗೆ ಲಾಂಬು ಸಾಂಕನಿ ಉಪ್ಪಡು ಕಚ್ಚಿಲು ಅಪ್ಪಲ ಗಾರಿಗೆ ಕಿರಿಕಿರಿ ವರ್ಷ ತಡಬಡ ಮೆಡಿಲಿ ಪ್ರಬಂಧ ಗಾರಿಗೆ ಊರುನ ಮರಳು ಹಿಂಗೆಲು ತಾರೈ ಪೆಚ್ಚುನ ಮಲ್ಲಿಗೆ ಆಟಿ ಕರಿದೆ ಮಾಡಿ ಬಿಡಪುನ ನಲಿಗೆ
ಅಕ್ಕನಕಲ್ಲ ಮೂಜಿಗಾರ ಓಟದ ಸ್ಪರ್ಧೆ ಮೂಜಿಕಾರದ ಬಲಿಪರ ರೆಡಿ ಅದೇ ಅಣ್ಣ ನಂಬನಲ್ಲ ಹಾಂ ಅಲ್ಲ ಪಡ್ ಮೂರಚ್ಚಿ ಮೂರನ ಬಲ್ಲಿ ಪಡ್ ಹಾಂ ಬರ್ತೀನಿ ಒಳ್ಳೆ ಬರೀರಿಗೆ ಬಳೆ ಎತ್ತಿದ್ದೀರಿ ಹಾಂ ಬೇಡ ಅವನು ಏ ಅಲ್ಲ ಊರಿಗೆ ನಮ್ಮ ತಿಲಕಣ್ಣನ ಜೋಡಿ ಬಾರಿಗೆ ಪೊರ್ಲುಡು ಬಲ್ತದು ಗುರಿ ಜೋರು ಕೈ ತಪ್ಪಲ್ಲ ನಾಡ್ಲಿ ತಿಕ್ಕೊಂಡು ವಜಿಭವನ್ ಹೆಣ್ಮ ಗ್ರಾಮ ಅವರೇ ಉಂಡು ನಡೂಟು ಅವ ಎಂಬತ್ತು ಮೊನ್ನೆ ಐತಾರದಿದ್ದೀರಿಗೆ ಆಟಿಡೋಜಿ ಕೂಟ ಅಂಜನೆ ಕನ್ನಡಜಿ ಕೊಬ್ಬು ಇದಕ್ಕೆ ನಮ್ಮ ಅಡುಗೆ ಮಂದದ ಗ್ರಾಮ ಚಾವಡಿ ಮುತ್ತೈಜಂತ ವನಸೇವಕ ಕೋರಿ ಸುಕ್ಕ ಅಂಜನೆ ಸಚಿನ್ ಮಂಗಳಪಾಡಿ ಉಕ್ಕಡ ಬಚ್ಚಿನ ಕಡ್ಲೆ ಶ್ರೀಮತಿ ಲೀಲಾ ಹಣೆಕಲ್ಲು ಕಡ್ಲೆ ಬೀಜ ಸುಕ್ಕ ಶ್ರೀಮತಿ ದಿವ್ಯಾ ಕುರ್ತಮಗೇರಿ ವಿಟ್ಲ ಎಟ್ಟ ಚಟ್ನಿ ಶ್ರೀಮತಿ ಪುಷ್ಪವತಿ ಬೆಜ್ಜ ಹೆಸರು ಕಾಲು ಪಕ್ಕ ಗೇರು ಬೀಜ ಶ್ರೀ ಪ್ರವೀಣ್ ಪೂಜಾರಿ ದೇಗೋಲಿ ಕಡ್ಲೆ ಬೆಲ್ಲೆ ಸುಕ್ಕ ಶ್ರೀ ದಿವಕರ್ ಬಜಪ್ಪೆ ಪತ್ರೊಡೆ ಶ್ರೀ ನಾರಾಯಣ ಪೂಜಾರಿ ಕಿದುಮಾಡಿ ಪಕ್ಕ ಇಲ್ಲದಕ್ಕಲು ಪಾಯಸ ಗೋಪಾಲ್ ಕೋಟೆಯನ್ನು ಉರುವ ಬಂಗುಡೆ ಪಕ್ಕ ಫ್ಯಾಮಿಲಿ ಬಂಗುಡೆ ಪುಳಿಮಿಂಚಿ ಹಿತಾಕ್ಷಿ ಕೊಲ್ಯ ಸೇಮೆದಂಡೆ ಮಲ್ಲಿಕಾರ್ಜುನ ಪಟ್ಟೋರಿ ಕಣಿಲೆ ಪಕ್ಕ ಪದಿಂಗಿ ಶ್ರೀಮತಿ ಮೊಯಿನಿ ಕುಲ್ಕೋರಿ ಶ್ರೀ ನಾಡು ಶ್ರೀ ರಾಜೇಶ್ ಅಶ್ವಿನ್ ಬಿಲಾಲ್ ಉರುವ ಫ್ಯಾಮಿಲಿ ಹೋಳಿಗೆ ಶ್ರೀಮತಿ ದೀಕ್ಷಿತಾ ಶ್ರೀಮತಿ ಸುಚಿತಾ ಬಜೆಪ್ಪೆ ಮಹಾಕಾಳಿ ಪಡುಪು ನೆಕ್ಲು ಬಸಳೆ ಪುಂಡಿ ಈತ ಮಾತಾ ಐಟಮ್ ಮತ್ತೊಂದು ಬೈದರಿ ಅಕ್ಕಳೆ ಮಾತೆಲ್ಲ ಭತ್ತ ಅಕ್ಕಳೆ ಬಳಸಿದ್ರಿ ಬೈಯಲ್ಲಿ ಅಕ್ಕಳೆ ನೆನಪಿನ ಕಾಣಿಕೆ ಕೊಡುವ ಕಾರ್ಯಕ್ರಮ ಉಂಟು ಐಕ್ಳ ಮಾತೆಲ್ಲ ಉಂಟದು
ಈ ಕಾರ್ಯಕ್ರಮ ಯಶಸ್ವಿಗೊಳಿಸಿಕೊಳ್ಳಿ ಅಂಚನೆ ನನ್ನ ದುಂಬದುರ್ಗ ಕಲ್ಪನಾ ವರ್ಷ ಮುಂಚಿನ ವರ್ಷ ಕಾರ್ಯಕ್ರಮಗಳ ಒಂದು ಐಟಮ್ ಯಾವ ಮತ್ತೆ ಮುಪ್ಪ ವಸ್ತುವಿನ ಕೊಂದತ್ತಿದ್ದೀನಿ ಕೊರಪಂಚಿನ ವ್ಯವಸ್ಥೆ ಅವರ ಈ ಕಾರ್ಯಕ್ರಮಗಳು ನಮ್ಮ VMPL ಕುರ್ದ ಬೇಕಲ್ಲ ಪ್ರಯೋಜಕ ಕತ್ತೋಡು ಅಪ್ಪನ ಈ ಕಾರ್ಯಕ್ರಮ ಅಕಲ ಪೂರ್ಣ ಸಹಕಾರ ನಂಗೆ ಭವಿಷ್ಯದ ಕೊಡ್ತಾರೆ ಈ ಸೂಚನೆ ಕೊಡ್ತಾರೆ ಅಂಜನೆ ಸಮಿತಿಯ ಕೊಟ್ಟಿಯಾನ ಕುಟುಂಬ ಅಧ್ಯಕ್ಷರಾದ ರಘುನಾಥ್ ಪೂಜಾರಿ ಮೇಲಿನ ನೇತೃತ್ವ ನೋಡಿದ ಈ ಕಾರ್ಯಕ್ರಮ ನನ್ನ ದುಂಬುಗಳ ಎಡ್ಡೆ ರೀತಿ ನಡಬಹುದು ಬಂದು ಏನೊಂದು ಏನು ಮಾತಾ ಅಡಿಗೆ ಕೊಟ್ಟು ಹೋಗೋದಿಲ್ಲ ಅಕ್ಕಲೇ ಒಬ್ಬ ಬಂದ ಅಡಿಗೆಯನ್ನು ಬಳಸೋಣ ಆಗೇಸ್ತಾರೆ ಮಾಡ್ಕೊಡು ಅಕ್ಕಲು ನಂಗೆ 2ನೇ ವರ್ಷದ ನಂಗೆ ಸಹಕಾರ ಮಂದಿರ ಮಹಾಮಂತ್ ಕುಂಜಿ ಕೆಲ್ಮಾಡಿ ಮೇಲೆಲ್ಲ ಈ ಅಡಿಗಳ ನಿಯಂತ್ರಣ ಅದೇನೆ ಗೌರವರ್ಪಣೆ ಮಾಡ್ತಾರಲ್ಲ ಅಂಜನೆ ಇತ್ತ ಏರ್ ಮಾತಾ ಮನಸ್ಸಿಗೆ 5 ಮಾತು ಕಂಬುಲ ನಾಗತಂಬಿಲ ಅಂಕ ಆಯನದ ಬೂಡು ತಾರೆ ಬಾರೆ ಫಲದಿಂಜಿ ಉರ್ಕರುನ ಮದಿಮಾಲು ಸುರ್ಪುದ ನಾಡು na na
ಅಲಕ್ಕ ಬಣ್ಣು ಒಂದು ಎರಡು ಮೂರು ಸೊನ್ನೆ ಮೂಜಿ ಕುಜ್ಜೋಡು ನಮ್ಮ ರಕ್ಷಿತಕ್ಕನ ತಂಡ ಮೂಜಿ ಅಂಕಡ್ದು ದುಂಬುಡುಂಡು ರಕ್ಷಿತಕ್ಕನ ತಂಡ ರಕ್ಷಿತಕ್ಕನ ತಂಡ 3-0 4 ಅಂಕಡು 5-0 ಐದು ಅಂಕಡು ನಮ್ಮ ರಕ್ಷಿತಕ್ಕನ ತಂಡ ದುಂಬುಂಡು ಸವಿತಕ್ಕನ ತಂಡ ಹಿಡಿದು ಜಿದ್ದಿ ಬತ್ತಲೆ ಅಲ್ಲ ಬಡೀರಿಗೆ ಪುಟ ಸೊನ್ನೆನಾ ಸರ್ 7 ಅಂಕಗಳಿಂದ ಸರಿತಕ್ಕನವರ ತಂಡ ಮುನ್ನಡೆಯಲ್ಲಿ. ಉತ್ತಮ ಎಸೆತ. 7-0. ಏಳು 1 2-7 2-7 ಸರ್ವಿತ್ ಸೈತಕ್ಕನಕಲ ಸರ್ವಿಸ್ ಗೋಲ್. 8-2 ಕರುಣಾಕರ ಗ್ರಾಮ ಜವಡಿ ಬೇರೆ ನೀ ಕೋರಿದ ಸುಖದ ವ್ಯವಸ್ಥೆ ಮಲ್ತೇರು ಶ್ರೀಕಂತನೇ ಪಣದಲ್ಲೇರು ಬಾರಿ ಬರ್ಲಾತನಿಗೆ ಅಂಚನೆ ಮಾತಾ ತಿಂಡಿಲ್ಲ ಓಲ ಎಂದಿಜ್ಜಿ ಮಾತೇರಲ್ಲ ಮಂತಿನಂಚಿನ ಇಂಥ ತಿನಸಲು ಬಾರಿ ಬರ್ಲು ಬಂಜಿ ದಿಂಜಿದನ್ನು ಮಾತೇರಲ್ಲ ಅವತ್ತು ಬಂಜಿ ದಿಂಜಿದೆ ಒಂಚೂರು ಗೊಬ್ಬರ ಪೂರ ಬಿರಜಾರದಲ್ಲೇರು. 9-2 10-2 8 ಅಂಕಗಳ ಮುನ್ನಡೆ. 11 11-2 9 ಅಂಕಗಳ ಮುನ್ನಡೆಯಲ್ಲಿ ಸರಿತಕ್ಕನವರ ತಂಡ.
9 3 11 3 11 3 11 3 12 3 12 4 12 4 8 ಅಂಕಗಳ ಮುನ್ನಡೆ ಸರಿತಕ್ಕನವರ ತಂಡ. ಅಲ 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 Come da bocca vita va bene, si tu la parla miezza americano, quando da parla moda sotto luna, ಆತನ ಮುಗಿದಿನಲ್ಪ ಇಂಚಿ ಕೊರ್ಲೆ ಅವಳು ತೀರ್ಪುಗಾರರು ವಿಸಿಲು ಬಣ್ಣಕ್ಕೆ ಪಾಲು ಉಂಟವಡು ಇಂಚಿ ಕೊರ್ಲೆ 13 4 ಅದೇ 13 14 7ಗೆ ಸರ್ 14 7 ಸರಿಯಾ 14 7 ರೊಟೇಷನ್ ಮಲಿಬೇಕು ಮಲೆ 7 8 14 ಖಾಲಿ ಆಜಿ ಪಾಯಿಂಟ್ 8 14 ಖಾಲಿ ಆಜಿ ಅಂಕೊಡು ಖಾಲಿ ಅದೇ ಪಾಯಿಂಟ್ ಪುಣಿ ಅವೇ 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 ಕರ್ನಣ್ಣನಿಗೆ ತಗಫರ್ಗ್ ಆಂಜನಕಲ್ನ ಟೀಮು ರೆಡಿ ಓಡು ಹಗ್ಗ ಜಗ್ಗಾಟಗ್ ಆಂಜನಕಲ್ನ ಟೀಮು ಸರ್ ಏತ್ ಕೊರ್ಮಜ 4-2 4-2 ಸಿಗಂದಣ್ಣ ಬಲ್ಲ ಇಬ್ಬರೆ 5-2 5-2 Hey!
ಅಲ್ಲಪಡಿಯರಿಗೆ ಜಿದ್ದ ಜಿದ್ದಿನ ಹೋರಾಟ ಐತೆ ಯಾವ ಅವು ಔಟ್ ಇದ್ದೀನಿ ಮಟ್ಟಿಯರ್ ಕಡೆ ಪತ್ರ ಬತ್ತಲೆ అన్న ఈ రించి మళ్ళీ ఒకళ్ళు పుడుంది వెళ్ళారు పాప ఎంతదా పత్తలే ಸರ್ ಪಾಯಿಂಟ್ 9-2 9-2 ಅಲ್ಲ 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 ಬತ್ತಲೆ ಅಂಜ ಪಡಿ ಅಲ್ಲ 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 ಹತ್ತು 2 ಶ್ರೀಕಾಂತನ రెడ్గా బంగారు పోయినది మంచి గట్టి బద్దలే వాళ్ళు పాయింట్ 11-5 11-5 6 ಅಂಕಗಳ ಮುನ್ನಡೆ ಅಲ್ಲ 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 ಬುಡಚಿ ಬತ್ತಲೆ ಗುಡ್ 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 ಪಾಡು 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 ಅಲ್ಲ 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 ಜಿದ್ದಿನ ಹೋರಾಟ ತಟ್ಟಿಗೆ ಬಂಗಾರು ಅಲ್ಲ ಬೋರ್ಡು ಅಲ್ಲ ಬುಡಿಯರಿಗೆ ಗೋಲಿ ಬಜಾರ್ ಅಲ್ಲ ಬುಡಿಯರು ಕೂಡ नमस्ते, हमें खुशी है कि आप हमारी व्हाट्सएप सुविधा का लुत्फ उठा रहे हैं।
ಬದ್ಲೆ ಓ ದೇವ ಒಂದು ಸತ್ಯ ಬಗ್ಗೆ ಕೇಳಿದ್ದೀನಿ ಅದೇ ಅಲ್ಲ ಅದೇ ಅಣ್ಣ ಎಲ್ಲೇ ಜೀವತ್ತ ಅಂತ ಜಾಗ್ರತೆ ಅಂಬೋಡು ಜೋಕುಲು ಎಲ್ಲೇ ಜೋಕುಲು ಮಾತ ಕರದರ್ಪ ನಡೆ ಬೋಡಿಗೆ ಮಡಿಕೆ ಹೊಡೆಯುವ ಸ್ಪರ್ಧೆ ಒಂದು ನಿಮಿಷ ತೂದು ವರ್ಷ ಬರ್ಬೋದು ಒಕ್ಕಡೆ ಹೊಡೆಯೋದು ಅಣ್ಣ ಆ ಒಂದು ಡಿ ಜೆ ಬರಲಿ ಅಣ್ಣ ನಲಿಪುರಿಗೆ ಪಾಡ್ಲೆ ನಮಸ್ತೆ ಎನ್ನ ಪುದರ ಶ್ರೀತಾ ಕೊಟ್ಯಾನ್ ಕುಟುಂಬಸ್ಥರ ದರವಾಡು ಮನೆ ಕೆದುಂಬಾಡಿ ಮುಲ್ಪದ ಒಂಜಿ ಆಟಿದ ಕೂಟ ಕಾರ್ಯಕ್ರಮ ಅಂಚೆನೆ ಕೆಸರ್ದ ಕನ್ನಡ ಗೊಬ್ಬುಗ ಪನ್ಪಿನ ಕಾರ್ಯಕ್ರಮ ಒಂಜಿ ಎಡ್ಡೆ ರೀತಿ ನಡಪ ಒಂದಿಲ್ಲೇರು ಇಂಚಿತ್ನ ಕಾರ್ಯಕ್ರಮ ಆಟಿಡ್ ಮಸ್ತ್ ಗೌಜಿಡ್ ಮಾತಾತಿಗಡ್ಲ ಮತ್ತೊಂದು ಬರೊಂದಿಲ್ಲೇರು ಮಸ್ತ್ ಖುಷಿತ ಸಂಗತಿ ಮೂಲು ಇಂದು 2ನೇ ವರ್ಷದ ಆಟಿಡೊಂಜಿ ಕೂಟ ಕಾರ್ಯಕ್ರಮ ಆವೊಂದುಲ್ಲ ಐನೆ ಇಂದು ನನ್ನಲಾತು ವರ್ಷ ಆ ಒಂದು ಪೋಡು ಪನ್ಪುನ ಭಿನ್ನಪು ಅಂಚೆನೆ ಇನಿ ಮಧ್ಯಾಹ್ನದ ಪೊರ್ತುಗು ಆಟಿದ ತೆನಸುಲೇನು ಮಂತದ ಕನ ಇದ್ದೇರು ಬಗೆತ್ತ ಒಂಜಿ 10-15 ಬಗೆತ್ತ ಆಟಿದ ತೆನಸುಲು ಇತ್ತ ಬಾರಿ ಎಡ್ಡೆಂತನ ತೆನಸು ಆಟಿಡು ತಿನ್ಪುನಂಚಿನ ತೆನಸುನ ಮಂತು ಕನ ಇದ್ದೇರು ಅವಳ ಕುಟುಂಬದಕ್ಕಲು ಅಂಚೆನೆ ಮುಲು ಬೊಲ್ಪುದ ದಿನಟ್ ಒಂದು ದೀಪ ಉದೀಪನ ಆಂಡ್ ಅಂಚೆನೆ ಒಂದು ಗೊಬ್ಬುಲು ಪುರ ಶುರು ಆಂಡ್ ಉದ್ಘಾಟನೆ ಆದ ಎಡ್ಡೆ ರೀತಿ ನಡ್ತೊಂದುಂಡು ಬಾರಿ ಆತು ಖುಷಿ ಆಂಡ್ ಜೋಕುಲು ಹಿರಿಯಕ್ಕಲು ಮಾತೆರ್ಲ ಒಟ್ಟಿಗೆ ಸೇರ್ದು ಒಂಜಿ ಕಾರ್ಯಕ್ರಮನ ಮಂತೊಂದುಲ್ಲೇರು ಒಂಜಿ ಕುಟುಂಬದಕ್ಕಲು ಬಾರಿ ಖುಷಿತ ಒಂಜಿ ಸಂಗತಿ ಅಂಚೆನೆ ಖುಷಿ ಆಂಡ್ ಮಾತೆರೆಗ್ಲ ಬತ್ತದ ಹಿರಿಯಕ್ಕಲು ಮಾತೆರ್ಲ ಪರಬ್ಬೇರು ಪ್ರಾಯದಕ್ಕಲು ಜೋಕುಲು ಪೂರೆರ್ಲ ಒಂಜಿ ಎಡ್ಡೆ ರೀತಿಡು ಗೊಬ್ಬೊಂದುಲ್ಲೇರು ಮಸ್ತ್ ಖುಷಿ ಆಂಡ್ ಬಾರಿ ಜಿದ್ದದ ಅಗ್ಗಜಗ್ಗಾಟ ಪಲ್ಲವಿ ಪುಣ್ಯ ಸ್ಪರ್ಧೆ ನಡೆದೊಂದುಂಡು ನಮ್ಮ ಸರಿತಕ್ಕ ಅಂಜನೆ ಕವಿತಕ್ಕನ ತಂಡದ ನಡುಟು ಅಲ್ಲೇ ವೈಪರೀತೆ ನಮ್ಮ ಶ್ರೀಕಾಂತಣ್ಣನ
ಒಂಜಿ ತರಬೇತಿಡು ನಮ್ಮ ಸಾಹಿತ್ಯಕ್ಕನ ತಂಡ ಆಮೇಲೆ ಸರಿತಕ್ಕನ ತಂಡ ಅಲೆ ಅಳಮಟ್ಟಿ ಮಡಚಿ ಪಾಡು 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 ಅಂತಲೇ ಬಲ್ಲ ಬಲ್ಲ ಬಿಡ್ಲೆ ಚೂರು ಅದಕ್ಕೆ ಬಲ್ಲ ಬಲ್ಲ ಲೂಸ್ ಬಿಡ್ಲೆ ಐಪಜ್ಜಿ ಏರೋ ಬಲ್ಲ ಬಿಡ್ಲಿ ಅಂತ ಐಪಜ್ಜಿ ಆತಜಿ ಅಣ್ಣ ಲೂಸ್ ಬಲ್ಲ ಲೂಸ್ ಬಿಡ್ಲೆ ರೆಡಿ 5 2 ಸ್ಟಾರ್ಟ್ ಸಮಬಲ ರೆಡ್ ತಂಡದ ಸಮಬಲ ಟಾಸ್ ಮಾಡಲೇ ಬೇಡ ಸರಿತಕ್ಕ ತವಸ್ಸುವಿನದು ಕೋರ್ಟ್ನು ಆಯ್ಕೆ ಬಂದಿಟ್ಟ ಅಕ್ಕನಕ್ಕಲ್ಲ ಸ್ಪರ್ಧೆ ಕಡಾಂಡು ಅಡಿ ಅಡಿ ಬಡಚ್ಚೆ ಐಸ ಜಿದ್ದಿನ ಹೋರಾಟಡು ನಮ್ಮ ಸವಿತಕ್ಕನ ತಂಡ ವಿಜಯಿವ ಬಾರಿ ನಮ್ಮ ಶ್ರೀಕಾಂತ್ ಅಣ್ಣನ ಒಂಜಿ ಬಾರಿ ಪೊರ್ಲದ ಕೋಚಿಂಗ್ ಇತ್ತೆ ಪುರುಷರ್ನ ಆಂಜನಕಲ್ನ ಒಂಜಿ
Shiva
di bantang tinggi Dela pipi dume malam mati pode ringge golan pati netla baru
ಹಲೋ ಹಲೋ ಹಲೋ